బిర్యానీ. ಮಾತೆ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲು ಸ್ವಾಗತ. ಗಂಟೆ ಆತಂಡು ಕಾಲ್ಕಮ್ಮಿ ನಾಲ್ ಲೋಕೇಜ್ ಜಿಂಕ್ ಲಕ್ಕೆರೆ ಪಂಡ ಫುಲ್ ಸುಸ್ತಾದೆ ನಿದ್ರೆ ಪೋದಿತ್ತೆ. ಹಸ್ಬೆಂಡ್ ಪಂತೆಲೆ ತೊಂಬಲ್ಲಿಂದ ಆ ರೀತಿ ಬಾಡಿಗೆ ತಿರುಗಿ ಯಾರಿಗೆ ಒಂಜಿ ಫೋನ್ಲ ಮಲ್ದಿಜಾರ ಅರೆಂಕ್ ಇಜ 3 ಗಂಟೆ ಫೋನ್ ಮಲ್ಪೇರು ಲಕ್ಕದತ್ತ ಗಾನಲ್ಲಿ ತೊಂಬರ್ರೆ ಅಂದು ಇನ್ನಿಂಕ್ ನಿಜವಾದ ಗೊತ್ತುಜ್ಜಿ ಕಾಲ್ಕಮ್ಮಿ 4 ಗಂಟೆ ಜಾ ಮೋನೆಗೆ ನೀರು ಪಡಿಸಿದ ಬತ್ತೀನಿ ಹಬ್ಬಿಡ ಬಂದಿತ್ತೆ ನೀನು ತೊಂಬಲ್ಲಿಂದ ಆರು ಬಾಡಿಗೆ ಪೋತೇನೆ ಒಂಜಿ ತಾನಿಗೆ ನೀ ಪಾನಿಪುರಿ ಬೋಡಿತ್ತನ್ನು ಕೋಡ ಸುರುಮಲ್ದೆ ಪಪ್ಪ ಯಾನು ಪಂತೆ ಲೆತೊಂಬಲ್ಲೆ ಪಾನಿಪುರಿ ಗೆತ್ತುಕೊರ್ಲಿ ಅಂದು ಬೇಗ ಬತ್ತನೆ ಬರ್ಪ ಬಂಡೇರು ತೂಡಿ ಇನ್ನಂದು ಒಯ್ ಯಾನು ಶಾಲೆಗೆ ಎತ್ತಿ ಬಿಟ್ಟಿಗೆ ಹಬ್ಬಿನ ಫೋನು ಯಾನು 10 ನಿಮಿಷ ಬರ್ಪೆ ಬಂಡೇರು ಸೊ ಒಂಚದು 10 ನಿಮಿಷ ಆಡು ಬತ್ತೀರು. ಸೊ ನಮ್ಮ ಹೋಟೆಲ್ಗೆ ಪೋಂದುಲ್ಲ ಪಾನಿಪುರಿ ತಾಯಿಗೆ ರೋಡ್ ಸೈಡ್ದು ಇಷ್ಟ ಬಟ್ ರೋಡ್ ಸೈಡ್ ಇಜ್ಜಾಂಡು ಅಂಚದು ಹೋಟೆಲ್ಡ್ ಒಂಜಿ ಪಾನಿಪುರಿ ತಿಕ್ಕೊಂಡು ಸೊ ಅಂಚದು ಎಂಗ್ಲು ಹೋಟೆಲ್ಗೆ ಪೋಯ ಆಯ್ ಪನ್ಪುರ್ ಮಾತ್ರ ಆಸೆ ಮಾತ್ರ ಎಲ್ಲ ತಿನ್ಪುಜಿ ಎಲ್ಲಕನೆ ಎಂಗ್ಲ ಆಸೆ ಮಾತ್ರ ಇಟ್ಲ ಹೆಂಗೆ ತಿನ್ನರ ಜಾಸ್ತಿ ಆಪುಜಿ ಆಯ್ ಲಂಚೇನೆ ಓಕೆ ಆಯ್ಗ ಐಸ್ ಕ್ರೀಮ್ಗೆ ತೊಂಡ ಸತೀಶಣ್ಣ ನಾ ಮಗಿ ತೆಗ್ದಿತ್ತೆ ಸೊ ಆಯ್ನೊಟ್ಟಿಗೆ ಎಂಗುಲ್ಲೆ ತಂದು ಹೋಟೆಲ್ ಬರ್ತೀನಿ ಆಯ್ಗ ಗಹನಿಗೆ ಐಸ್ ಕ್ರೀಮ್ಗೆ ತೊಂಡ ಎಂಗುಲು ವಾಟ್ರ್ ಮೆಲನ್ ಜ್ಯೂಸ್ ಪಡ್ದು ಸೀದಾ ಬತ್ತ ಓಕೆ ಹೋಟೆಲ್ಡ್ ತಿಂಡಿ ಪುರ ತಿಂದ ಓ ಹಬ್ಬಿ ಸ್ವಲ್ಪ ಬಿಡ್ದು ಪೋಯ್ರು ನಾದೇ ತಿಂಡಿ ಪುರ ತಿಂದ ಯಾನ್ ತಿಂಡಿ ಜಕುಲ್ ತಿಂದೀರು ಎಂಗ್ ಬುರ್ಚಿಂದ ಅಂಚ ಜ್ಯೂಸ್ ಪುರ ಪಡ್ದು ಮುಲ್ಪ ಮಿತ್ ಕಂದ ಬಿಡಿಯ ನಾನು ಪೋಪಿನಿ ಅಡಿಗೆ ಆತಿಜ್ಜಿ ಕಜ್ಜಿಪುಗು ಬೂತೆ ಕಂದಿತ್ತೇರು ಮಧ್ಯಾಹ್ನ ಕೋಡದ ಇತ್ತಂಡ ಬಂಗೋಡದ ಗಸಿ ಅಂಚ ಧ್ಯಾನಿ ಮಧ್ಯಾಹ್ನ ಮಲ್ದಿಜಿ ಬಯ್ಯ ದೀತೆ ಬೂತೆ ಪುರ ಮಲ್ತೆ ಕಣದೀರು ಗಾನಲ್ಲೇ 90 ಇಲಾಕ ನಿಲ್ಲಾಗ ಏನ ಬ್ಯಾಗ್ ಚೆಕ್ ಮಲ್ತೆ ಎನ್ನ ಮೈಂಡ್ ಸೆಟ್ ಇತ್ತಿಲಾಕ ಅವ್ರವ್ರು ಎನ್ನ 10 ಇಲಾಕನೇ ಚೆಕ್ ಮಲ್ಪುವೆ ಈಜಿಂದ ರಾತ್ರಿ ಚೆಕ್ ಮಲ್ಪುನು ಓಕೆ ಇನ್ನು ನಾನು ಬತ್ತಿಲಕನೆ ಚೆಕ್ ಮಲ್ತೆ ಪಂಡ ಆಯಂತ ಸ್ಲೋ ಆಯ್ನ ಪೂರ ಬೇಲೆ ಸ್ಲೋಗೆ ಸೊ ಅಂಚಾದ ಪಂಡ ಬೋರ್ಡ್ ಹುಡ್ಕೋರು ನೀನು ಬರೇ ಪೂಜೆ ಕರೆಕ್ಟ್ ಪಂಡ ಕಂಪ್ಲೀಟ್ ಮಲ್ಪೂಜೆ ಬರೇ ಪೂಜೆ ಅಂದತ್ತು ಕಂಪ್ಲೀಟ್ ಮಲ್ಪೂಜೆ ಸೊ ಅಂಚಾದ ಯಾನು ತೂಡೆ ಆಪುಣಿತ್ತೆ ಚೆಕ್ ಮಲ್ಪೋಡೆ ಆಪುಣು ಸೊ ಅಂಚಾದ ಆಯ್ಗೆ ಹೋಮ್ವರ್ಕ್ ಪೂರ ಕೊರ್ದು ಯಾನು ಮಲ್ಪ ನಾನು ಕಜಿಪಾಯರುಂಡು ಸೊ ಅಂಚಾದ ಮೀನು ಕಂದಿತ್ತೆ ಮಧ್ಯಾಹ್ನ ಸೊ ಅಂಚಾದ ಇತ್ತೆ ಇನ್ನು ಕ್ಲೀನ್ ಮಲ್ಪೋಡು ಮಲ್ತು ಪೂರ ಕಣದೇರು ಅವೊಂಜಿ ಎಂಕ್ ಖುಷಿ ಆಪುಂಡು ಮಂತ್ ಪೂರ ಕನಪೇರು ಮೀನಿಗೆ ಪೂರ ಕಡೆಯರ ಪಾಡ್ದು ಯಾನ್ ಮಲ್ಪ ಬೆಂದರೆ ಸೂಬಡ್ರೆ ಬತ್ತೆ ಮೀನನ್ನು ಪೂರ ಕ್ಲೀನ್ ಮಲ್ತದಾಂಡು ಇತ್ತೆ ಎಂಕ್ ಅಪಗ ಗೊತ್ತಾಯಿಜಿ ಪಂಡ ಮಲ್ಪೋಡು ದುಂಬು ಮೀನು ಕ್ಲೀನ್ ತಾಯಿ ಬುಕ್ಕ ಗೊತ್ತಾಂಡೆ ಎಂಕ ಮುಲ್ಪ ವೆರೈಟಿ ಮೀನುಂಡು ಬಂದು ಬೆರಕೆದ ಬರ ಮೀನುಂಡು ಬಂದು ಆಕೆ ಯಾನು ಎಂಜ ಮಲ್ತೆ ಬಂಡ ಬೆರಕೆದ ಮೀನು ಪ್ಲಸ್ 2 ಬೂತಾಯಿ ಗೆತೊಂದು ನೇನು ಫ್ರೈಕ್ ದಿಯೆ ಒಂತೆ ಮೀನು ಯಾನು ಸಾರು ಮಲ್ತೆ ಬೂತೆದ ಕಜ್ಪು ರೆಡಿ ಅಂಡು ಯಾನ್ ಮುಲ್ಪ ಮೀದು ದೀಪದೇದು ಯಾನು ಇನಿ ನುಪ್ಪು ಮಲ್ದಿಜಿ ಯಾನ್ ಮುಲ್ಪ ಇನಿ ಕಾಂಡೆ ಪುಲ್ಯ ಕಾಂಡೆ ಬಂದ ಕಡ್ದಿದ್ದಿತ್ತೆ ಉರ್ದುದ ದೋಸೆಗೆ ಸೊ ಅಂಚದು ಅವೇನು ಯಾನೇನಿತ್ತೆ ದೋಸೆ ಮೈತೊಂದುಲ್ಲೆ ಬೂತೆ ಗಸಿಕ್ ಉರ್ದು ದೋಸೆ ಲಾಯ್ಕ್ ಆಪುಂಡು ಬಂದು ಓಕೆ ದೀಪ ಪುರ ದೀದಾಂಡು ಭಜನೆ ಎಲ್ಲ ಮಲ್ತೇನೆ ಸೊ ಇತ್ತೆ ಭಾಗ್ಯಲಕ್ಷ್ಮಿ ಸೀರಿಯಲ್ನ ತುದಾಂಡು ಇತ್ತೆ ನನ್ನ ಸಾರಿ ಭಾಗ್ಯಲಕ್ಷ್ಮಿ ಅತ್ತೆ ಭಾಗ್ಯಲಕ್ಷ್ಮಿ ಸ್ಟೇಜಿ ಲಕ್ಷ್ಮೀ ಬಾರಮ್ಮ ಒಂಥರ ನಾರ್ಮಲ್ ಅದು ಪೋಂದುಂಡು ಬಟ್ ಐನು ಒಯ್ತೊಂದುಲ್ಲೆ ದಾಲ ಅಂಪ್ಲ ಕೆಜಿ ಅಂಚ ಐತೆ ಒಣಸ್ ಮಲ್ಪೇರೆಗೆ ದೋಸೆ ಆಂಡೆ ಅರಿಕಡೆ ದೀದಿತ್ತೆ ನುಪ್ಪು ಮಲ್ದಿಜಿ ನುಪ್ಪು ಕೋಡೆದ ನುಪ್ಪುಂಡತೆ
ಕೋಡೆ ಕುಟುಂಬದಡೆ ಪೋದಿತ್ತ ಅಲ್ಪಡ್ದು ಸೀದಾ ಅತ್ತಿಗೆ ನಡೆ ಪೋಯ ದಾಯ ಬಂಡ್ ಪ್ಯಾನ್ ಅತ್ತಿಗೆ ನಡೆ ಪೋಯಿನಿ ಅಲ್ಪ ಒಣಸ್ ಮಲ್ತದ್ದು ಬೊಕ್ಕ ನುಪ್ಪು ಕೋಡೆ ಪಾಡ್ದಿತ್ತಿನ ಕಾಳೆ ಒರಿದಿತ್ತನು ಸೊ ಅಂಚ ದಿನಿ ಏನು ಬೆಚ್ಚನೆಡು ಪಾಡಿಯ ಮಧ್ಯಾಹ್ನ ಎಂಕ್ಲೆ ಕಾಂಡು ಒಂತನು ಪೂರಿದನು ಬಯ್ಯಗ್ ಹಬ್ಬಿಗೆ ರಾತ್ರಿ ಒಂಚೂರು ನುಪ್ಪು ಬೋಡು ಒಣಸಕ್ಕೆ ಅದಕ್ಕೋಸ್ಕರ ಏನು ಒಂಚೂರು ದಿದಿತ್ತೆ ಎಂಕ್ಲಿಗೆ ಒಂದುಂಡು ಅಡ್ಡೆ ಬಂದ ಕಡೆ ದೀತೆ ಕಾಂಡೆ ಸೊ ಒಂಚ ಉರ್ದು ದೋಸೆ ಮಲ್ಪುಗಾಂದು ಎಂಗು ದಾಯ ಕೊಡೆ ಅತ್ತಿಗೆ ನೆನೆ ಪೋಯಿ ಬಂಡ ಎಂಕ್ಲಿಗೆ ರಡ್ಡ ದಿನ ದಿಂಚ ನಿದ್ರೆನೇ ಇಜ್ಜಿ ಫುಲ್ಲು ನಿದ್ರೆನೇ ಇಜ್ಜಿ ದಾಯ ಗೊತ್ತುಂಡೆ ಎಂಗ್ಲ ಮುಲ್ಪ ಸೀಲಿಂಗ್ ದೈಟೆ ಮಂಗೆ ಬರಬಾರ್ಪುಂಡತೆ ರಾತ್ರಿ ರಾತ್ರಿ ದಡ ಮಿತ್ತುಲಾಗಿನು ತಿತ್ತಲಾಗಿನು ಪೂರ ಸೌಂಡ್ ಕೇನೊಂದುಂಡು ರಡ್ಡ ದಿನಾರ್ದ ಇಂಚ ಕೇಳಿಜ್ಜಿ ರಾತ್ರಿ ಎಡ ಮಾತ್ರ ಸೌಂಡು ಜೆತ್ತಿ ಬೊಕ್ಕ ಪೂರ ಪಂಡ ದಡಬಡ ಬಲಿಪುಲಕ್ಕ ಮಿತ್ತು ಲಾಗಿಲ್ಲಕ್ಕ ಎಂಗ್ಲ ಸೀಲಿಂಗ್ ಉಂಡತೆ ಮುಲ್ಪ ದೇವರ ನೈಟೆ ಮಿತ್ತು ಸೊ ಮೂಲಿ ಅಂತ ತುಚ್ಪಾವೆ ಈ ನೆಟ್ ಸೌಂಡ್ ಕೇಂಡು ಈತೆ ಈ ನೆಟ್ ಸೌಂಡ್ ಕೇಂಡು ಅಂಚ ರಡ್ಡ ದಿನದಿಂಚ ಎಂಗ್ಲೆ ನಿದ್ರೆಜಿ ಸೊ ಕೋಡೆ ಮೇರ ಕುಟುಂಬದಿಲ್ಲ ಪೋದಿತ್ತತೆ ಪಿರ ಬನ್ನಾಗ ಲೆಂಚಿ ಪೂರ ದೀದು ತೂನಾಗ ಮಿತ್ತು ದಾದೊಂಡು ತೂನಾಗ ಅವಳು ಮಲ್ಲ ಬೇರು ಮಲ್ಲ ಬಣ್ಣ ಮಲ್ಲನ್ನತ್ತು ಬೇರು ಒಂಥರ ಕಪ್ಪು ಇತ್ತನಿಗೆ ಬೇರು ಬೇರೆಗೊಂಥರ ತೂತು ಪೋಡಿಗೆ ಅಂಡ ಬಟ್ಟೆ ಮುಲ್ಪ ಮಿತ್ತು ಪೋಪುಲ ಕಲೆಜ್ಜಿ ಫುಲ್ಲು ಎತ್ತರ ಬಡ ಒಂದು ಮಾಡಿ ಎತ್ತರ ಅಂಚ ಮಿತ್ತು ಪೋಪುಲ ಕಲೆಜ್ಜಿ ದಾದ ಹಿಂಗೆ ದಿಪ್ಪುಲ ಕಲೆಜ್ಜಿ ಅಂಚ ಮೇರೆ ಪೋಡಿಗೆ ದಾದ ಅನ್ಕೊಂಡು ಬೊಕ್ಕ ಮೇರೆ ನಾ ಪಾಪ ಫ್ರೆಂಡ್ ನಕ್ಲೆಗೆ ರಿಕ್ಷಾದಕ್ಲೆ ಫೋನ್ ಮಾಡ್ತಾರೆ 2 ಜನ ಬತ್ತೇರು ಅಕಲ ಮುಖಾಂತರ ಐ ಕೊಂಜಿ ಉಂದೀನಿ ಕೋಲ್ದೀನಿ ಪಂಡ ಒಂಜಿ ಅಗಲದ ಕೋಲು ದೀದು ಗುಂಡು ಪೋಪುಡ ಜನಿಗ್ಲೆ ಗೊತ್ತುಜಿ ನಿಜ ಅದು ದೀದು ಬಿಡ್ತುಂಡು ಮಧ್ಯಾಹ್ನ ದೀದು ತೂನಾಗ ಲೆಂಚಿ ಕೂಡ ಪೋತುಂಡ ಅಜ್ಜ ಅಂತ ಡೌಟ್ ಇತ್ತನು ಸೊ ದೀದು ತೂನಾಗ ಪೋತುಂಡು ಬಚ್ಚಾವು ಇನಿ ಒಂಜಿ ಆರಾಮ್ ಸೆಡ್ ನಿದ್ರೆ ಮಲ್ಪೊಲಿ ಓಕೆ ಅಂಚ ರಡ್ಡ ದಿನದಿಂಚ ನಿದ್ರೆ ಇಜ್ಜಿ ಅಂಚ ಎಂಕಿನಿ ಗಹನನ್ನು ಶಾಲೆಡ್ದು ಟೈಮ್ ಆತಿ ನನಗೆ ಗೊತ್ತುಜ್ಜಿ ಗಹನನ ಶಾಲೆದ ಟೈಮ್ ಆತಿನ ಕಾಲ್ ಕಮ್ಮಿ 4 ಗಂಟೆ ಯಾನು ಏಪಲ್ ಮೂಜಿ ಕಾಲಿಗೆ ಪೋಪೆ ಇನ್ನು ಕಾಲ್ ಕಮ್ಮಿ 4 ಗಂಟೆ ಲಕ್ಕುದು ಹೆಂಗೆ ಲೋಕ ಇಜ್ಜಿ ಪೋಪಿನ ಅರ್ಥ ಬಂಡ ಅಲ್ಪ ವೇಟ್ ಮಲ್ಪುವೆ ಈಗ ಬೇಜಾರಾಪುನು ಮಾತೆಲ್ಲ ಪೋಯ್ಬೊಕ್ಕ ಉಪ್ಪಿರು ಸ್ಟೂಡೆಂಟ್ ನಕ್ಲು ಪೂರ ಅಂಡ ಆಯ್ಗ ಬೇಜಾರಾಪುಣೆ ನಮ್ಮ ಬೈಜಾರ ಪಪ್ಪ ಬೈಜಾರ ಬಂದು ಅಂಚದು ಓಕೆ ನಾ ಬೆಲ್ಲ ಬತ್ತೇರು ಆರು ಒಂಜಿ ಸೈಡ್ ಮೀನು ಕಾಯ್ಪೇರು ಒಂದು ಸೈಡ್ ಮೀನು ಕಾಯ್ಪೇರು ಯಾನು ಒಂದು ಸೈಡ್ ದೋಸೆ ಮಲ್ಪೆ ಅದೇ ಬಿ ಇದು ಜಪ್ಪೊಲಿ ಅದ ಹೋಯ್ತು ನೀನು ರೈಟ್ ಆಯ್ತಲೆ ದೋಸೆ ಆಯ್ತು ನಮ್ಮ ಕರ್ಬದ ಕಾವೆ ಲೈಕ್ ಅಪ್ಪ ಹಾಂ ಅಂದ ಪೂರ ಖಾಲಿ ಆಯ್ತು ನಿಮಗೆ ಜೆಲ್ಲಿಂದ ಪೂರ ಖಾಲಿ ಆಯ್ತು ಹಲೋ ನಾ ತುಪ್ಪ ಪಾಡೋಡ ದೋಸೆಗೆ ಖಾಲಿ ದೋಸೆ ಆಯ್ತಾ ಪಾಪ ಮುರಣಿಂಕ ಅಕ್ಕ ಇಲ್ಲ ಕೊನ ಮುಂಜಿ ಡಬ್ಬೆ ತುಪ್ಪ ಕೊಡ್ತಾರೆ ಅಲ್ಲ ಏನಲ್ಲ ಕೇನಿ ಅಲ್ಲ ಕಂತು ಕೊರಿಯಲ್ಲ ಪಾಪ ಅಬ್ಬಿ ಮುಲ್ಪ ಮೀನು ಕೈಪೇರು ಯಾನ್ ಮುಲ್ಪ ಕಾವು ಮುಲ್ಲು ಬೊಕ್ಕೊಂದು ಸೈಡ್ ಕಾವಲಿ ಇತ್ತು ದೋಸೆ ಐಪೇರೆ ಹಾಂ ದಾದಾ ನೀರು ದೋಸೆ ಕೋಡೆ ಮಲ್ದಿನತೆ ಅನ್ನ ಕಾರಣ ಇಲ್ಲಿ ಹಾಂ ಇತ್ತೆಜ್ಜಿ ಇತ್ತು ದೋಸೆ ಉರ್ದು ದೋಸೆ ಹಾಂ ಇದಕ್ಕೆ ಇಷ್ಟ ಉರ್ದು ದೋಸೆ ಹಾಂ ಪೋಲೆ ಬರಲಿ ಅವೇ ಆಯ್ತು ಮೀನು ಮಸಾಲೆ ಬರಲಿ ಎಟ್ಟಿಯೋ ಚೂರು ಆಯಿಲ್ ಪಡಲಿ ಇದು ಮಲ ಡಬ್ಬೇಡೆ ಗ್ಲೂಕೋಸ್ ಡಬ್ಬೇಡೆ ತುಪ್ಪ ಕೊಡ್ಸೋದು ನಾನು ಮುರಣಿ ನವರಾತ್ರಿ ಐತೆ ನಾನು ವೀಕ್ಲಿ ಯೂಸ್ ಮಾಡಿದ್ದೆ ಅಂಜಾನ ಇಂಚೆನೆ ಉಂಡು ಯಾನೇನೆ ಉರ್ದು ದೋಸೆಗೆ ಒಂಜಿ ಟಿಪ್ಸ್ ಯೂಸ್ ಮಾಡಿದೆ ದಾದ ಬಂದ ಬರಿಯರಿಗೋಸ್ಕರ ನಮ್ಮ ತಾರಾಯ್ದ ನೀರು ಉಂಡತಿ ತಾರಾಯ್ದ ನೀರನ್ನು ಒಂಜಿ ಲೋಟೆಗೆ ಪಾಡ್ದು ಐಕ್ ಸಕ್ಕರೆ ಪಾಡ್ದು ಕಲಡಾದು ಇನಿ ದಿಯರ್ನ ಎಲ್ಲ ಬಯ್ಯಗ್ ನಮ್ಮ ಬಂದ ಕಡೆನಾಗ ನಮ್ಮ ಐಕ್ ಆ ಬಂದಾಗ ಮೈ ಪೋಡು ಪಂಡ ಕಡೆನಾಗನೆ ಆ ಬಂದಾಗ ಮೈ ತಂಡ ಬಂದ ಬರ್ಪುಂಡು ಪನ್ಪೆನ ಒಂಜಿ ಟಿಪ್ಸ್ ತಿಯೆ
ಹೆಂಗೊಂದೆ ವರ್ಕ್ ಆಯ್ಲಕ ತೋಜಿನಿ ಸೊ ಅಂಚದೆ ಆನಿಕ್ ಲೇಕ್ ಪನ್ಯಾನ. ಓಕೆ ಮುಲ್ಪ ಮೀನು ಫ್ರೈ ರೆಡಿ ಆಂಡ್ ಮುಲ್ಪ ದೋಸೆಲ್ಲ ಮಸ್ತ್ ಒಂಥರ ಪುಗ್ಗದಲ್ಲಕ ಬೈದನು ಸೆಟ್ ದೋಸೆದಲ್ಲಕ ಆತನು. ಓಕೆ ಯಾನ್ ಮಾತ ದೋಸೆ ಅದು ಎನ್ನಿಕ್ಲೆ ತಿಕ್ಕುವ. ಒಣಸ್ ಮಲ್ಪುನು ಮುಲ್ತುಲೆ ಎನ್ನ ಹಬ್ಬಿ ಎನ್ನ ವ್ಲಾಗ್ನೇ ತೋಂದುಲ್ಲೇರು ಮಮ್ಮಿನ ವ್ಲಾಗ್ ದೂಪಿನಿಯಾ ಹಾಂ ಮುಲ್ಪ ತುಲೆ ಎನ್ನ ದೋಸೆ ತುಲೆ ಈತ ಶೋಕಾತನ್ ಮಾಡ್ದು ಓ ತುಲೆ ಒಂದು ನಮ್ಮ ಸೆಡ್ ದೋಸೆದಲ್ಲ ಕಾತನ್ ಹಬ್ಬಿ ತುಲೆ ಬಡೋಲೆ ಸೆಟ್ ದೋಸೆದಲ್ಲ ಕಾತನ್ ಹಾಟ್ ಬಾಕ್ಸ್ ಮಣ್ಣ ಬೆಚ್ಚಾಪು ನೆ ಇಂದು ಲಾಯ್ಕೊಂಡು ಉಂಗೆ ದಾನೆ ಬಾ ಒಂಜೆ ಬಾಡ್ನಿ ದಿಪ್ಲೆ ಮುಲು ಬೂತೈದ ಗಸಿ ಬೂತೈದ ಗಸಿ ಎನ್ನಿಗ್ಲೆ ಕೊಬ್ಬೋಡಾ ಎಂಚಿದಿಲೆ ಹಾಂ ಹೋಗಿರ್ನಾ ಇವಾ ಗಾನ ಫಸ್ಟ್ ವಾಡ್ನ್ಯಾ ನೆ ಗಾನ್ ಅಬ್ಬಿಗ್ಲ ಮೀನು ಬಡ್ಚಾ ಮೀನು ಬಡ್ಚಾ ದಾದಾ ಉಂಟು ಚು ಉಂಟುದೇ ಯಾವ ದೋಸೆ ತೊಲೆ ಮಸ್ತ್ ಶೋಕೂರ್ ಲೈಕ್ ಲಫ್ಫಿ ದೋಸೆ ಮಲ್ತೀನಿ ನಾನು ದಯ ಗೊತ್ತುಂಡೆ ಸೆಟ್ ದೋಸೆದಲ್ಲಾಕ ಎಡ್ಡದತ್ತೆ ದೋಸೆ ಅಭಿ ದೋಸೆ ಎಡ್ಡದನಾ ಮಸ್ತ್ ಲಾಯ್ಕತ್ತ ದೋಸೆ ಹುರ್ದಂದೆ ತಾರ ಇದೆ ನೀರು ಆಯ್ನ ಕಲಾಡದು ಐಕ್ ಸಕ್ಕರೆ ಪಾಡ್ದು ಕಲಾಡದು ಬಾಯಿ ಮುಚ್ಚಿ ತಿಂಡ ಮನದನಿಗೆ ಅವು ಕಲಿತಲ್ಲ ಕಾಪುಣ್ಗೆ ಹಾಂ ಅವು ಸಾರು ಮಾತ್ರ ಎಡ್ಡೆ ಹತ್ತಿಚಿ ಅದಾ ಹೇಳತನಾ ಹಿಂಗೆ ಎಡ್ಡೆ ಹತ್ತಿಚಿ ಸಾರು ಮಾತ್ರ ಹಿಂಗೆ ಎಡ್ಡೆ ಹತ್ತಿಚಿ ಮೀನ ಹೆಂಗೆ ಇಷ್ಟ ಆಯ್ತು ಇಷ್ಟ ಹಾಂ ಏನು ಅಭಿ ಬಂದೆ ಹೆಂಗೆ ಇಷ್ಟ ಅರಗೆ ಇಷ್ಟ ಅಪ್ಪಿಗೆ ಅರಗೆ ಇಷ್ಟ ಹೆಂಗೆ ಇಷ್ಟ ಅಪ್ಪಾಜಿ ಅರಿಗೆ ಇಷ್ಟ ಅಂಡ ಬಟ್ ಹೆಂಗೆ ಗೆಡ್ಡೆ ಹತ್ತಿಸಿ ಸಾರು ಹೆಂಗೆ ಇಷ್ಟ ಅಂತಂದೆ ಗಾನಗೆ ಇಷ್ಟ ನನಗೆ ಓಕೆ ಮೀನದ ಕೆಸಿಟ್ಟು ನಮ್ಮ ಇನ್ನೀತ ದೋಸೆ ಈ ಬ್ಲಾಗ್ನ ಎಲ್ಲ ಕಾಡಿಗೆ ಕಂಟಿನ್ಯೂ ಮಾಡ್ತಂದುಲ್ಲೆ ಹಾಯ್ ಓ ಈ ರೀತಿ ಬರ್ತೀನಿ 11 ತುಂಬ ರೂಪಾಯಿ ಅಂತಾರೆ ಮಾರ್ಯಾರೆ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲ್ಲ ಸ್ವಾಗತ. ಅಭಿವತ್ತೇರು ಹೆಂಗೆ ದೂರ ಬಿದ್ದಾಡ್ದೇನು ಮಂಡ ಇನ್ನು ನಮ್ಮ ಸಂಘದ ಕುಲಾಲ ಸಂಘದ ಬ್ಯಾಂಕ್ ಓಪನಿಂಗ್ ಸೊ ಒಂಚದು ಬರೆ ಬಂತೇರು ಲಾಯ್ಕುಂಡಿ ಅವು ಅವು ಅವಳು ಅಡ್ಡದೆ ಬೇತ್ ಲಾಕಿದ ಬರೋಡ ಲಾಕಿದ ಬಿಡ್ಸಿ ಮುಂದೆ ಹೊಡಿದಾದ ಆತನು ಲಾಯ್ಕ್ ಆತನ ಪಾಡ್ಲೆ ಅವು ಇಸ್ತ್ರಿ ಗೊತ್ತಾಪುಜಿ ಅಂಜ ಹಬ್ಬಿಲ ಬತ್ತೇರೆ ಒಟ್ಟಿಗೆ ಪೋಪಿನಿ ಬಂದ ಬೊಕ್ಕ ಅಲ್ತಿರ್ದು ನಮಕ್ ಗಹನ್ನ ಎಸ್ ಟೂಕು ಸೈನ್ ಪಡ್ರಪವರಂಡು ನಾನು ಪಿಕ್ಚರ್ ತೊಗೊಂಡಿದ್ದೆ ಇದನ್ನೇಟ ಬುರ್ದುವಾರ ಮನಸ್ಸಿಜ್ಜಿ ದುಂಬುದ ಓಲ್ಡ್ ಪಿಕ್ಚರ್ ಸತ್ಯ ಜ್ವಾಲೆ ಬಂತೆ ಯಾನು ನೆನಪಲ್ಪನು ಪಿಕ್ಚರ್ ತೂನಾಗ ನೀನು ಮೊಬೈಲ್ ತೂಡು ಬಂದು ಹೆಂಗೆ ನೆನಪಾಪುಜಿ ಪಿಕ್ಚರ್ದ ಪುದರೆ ನೆನಪಾಪುಜಿ ಇದು ಹೆಂಗೆ ಇಷ್ಟ ಅಂಡು ಪಿಕ್ಚರ್ ಆಯ್ನು ಬುರ್ದುವಾರ ಮನಸ್ಸಿಜ್ಜಿ ಮಾತ್ರ ಹೆಂಗೆ ಓಕೆ ಅದಕ್ಕೆ ಸತ್ಯ ಜ್ವಾಲೆ ನೆನಪ್ದಿಯೋಡು ಯಾನ್ ಏನೂ ಪಿಕ್ಚರ್ದ ಪುದರ್ ಬರೆದಿಯೋಡು ಬೊಕ್ಕುಡು ಬಂಡು ಸುಮಾರು ಪಿಕ್ಚರ್ ಇಂಚೆನೆ ಅರ್ಧ ತೂದು ಬುಡ್ತಿ ನೆನಪುನು ಹೆಂಗೆ ಅವು ಬೊಕ್ಕರ ತೂನಾಗ ತಿಕ್ಕುನೇ ಜೇಪಲ್ಲ ಅಂಚ ಮುರಣಿ ಸೌಂದರ್ಯನ ಪಿಕ್ಚರ್ ಎಂಚಿನವು
ಇಂಚಿನ ಒಂಜಿ ಪಿಕ್ಚರ್ ಮಸ್ತ್ ಲಾಗಿತ್ತು ನಾವು ಮಾತ್ರ ಹಿಂಗೆ ಫುಲ್ಲು ತೂರ ತಿಕ್ಕಂಡು ಟಿ ವಿಡೆ ಅಂಚ ಮಸ್ತ್ ಪಿಕ್ಚರ್ ಅಂಚನೆ ಅರ್ಧ ತೂದು ಬಿಡ್ತೀನೇ ಇಪ್ಪುನು. ಓಕೆ ನನ್ನ ಪಿದಡ್ಗ ಈ ನಮ್ಮ ಯಜಮಾನ್ರು ರೆಡಿ ಆಯ್ರು. ಲೇಡೀಸ್ ಗಂಡಲ್ಲ ಪಾಕ ಪೊರ್ತು ಪೋಪುಜಿ ಮಾರೆ ನಿಕಲೈಕ್ ಓ ಯಾನೊಂಜಿ ಒಂಜಿ ಪುಲಿಯ ಕಾಂಡೆ ಪಿದಡ್ದು ಕುಲ್ದೆ ಗುರ್ನತ ಈಜ ಆಂಡ ಓಕೆ ಪೈ ಓಕೆ ಇನಿ ನಮ್ಮ ಸಂಘದ ಬ್ಯಾಂಕ್ ಓಪನಿಂಗ್ ಅತ್ತು ಮೀಟಿಂಗ್ ಏತ್ ಜನ ಮಲ್ಪುನು ಬಂದು ಸೊಂಚದು ಪೋದು ಪಿರ ಬರೋದಿಲ್ಲ. ಇನಿ ಸಂಘದ ಓಪನಿಂಗ್ ಅತ್ತು ನಮ್ಮ ಬ್ಯಾಂಕ್ದ ಓಪನಿಂಗ್ ಅತ್ತು ಮೀಟಿಂಗ್ ಏಕ್ ಓಪನ್ ಮಲ್ಪ ಮಂಚಪುರ ಮೀಟಿಂಗ್ ಅಂಚ ಎಂಗ್ ಬರ್ತೀನಿ. ಸೊ ಆತಿಜಿ ಐದುಂಬು ಗಹನ ಸೈನ್ ಬಾಡ್ರತೆ ಚೂರು ಸ್ಟಾರ್ಟ್ ಅನ್ನೋದ ಲೇಟ್ ಆಗಿ ಮೀಟಿಂಗ್ ಅಂಚದು ನಮ್ಮ ಗಹನನ ಲೆತೊಂದೆ ಬರ್ಕ ಎಸ್ ಎ 2 ಪೇಪರ್ ತೂದೆ ಬರ್ಕ ಬಂದು ಪಿದಡ್ದ ಮಕ್ಕ ಗಹನ ಫೀಸ್ಲ ಕಟ್ಕೊಂಡು ಉಯ್ ಮಾರ್ಗ ತೂಪುರ ಬತ್ತ ಮಲ್ಲೇಜಿ ಯಾವ ಜಾ ಬತ್ತೆ ಗಹನ ಗನ ಲೈಕ್ ಬರೀತಾರೆ ಇದು ಈಚೆ ಬಾ ಆಚೆ ಕೂತ್ಕೊಳ್ಬೇಡ. ಓಕೆ ನನ್ನ ಪೋಯಿ ಮೀಟಿಂಗ್ ಎರಡು ಯಾನ ನೀನು ಓಪನಿಂಗ್ ಬಂದು ಅಂಚ ಮೀಟಿಂಗ್ ನೀನು ಓಪನಿಂಗ್ ಅತ್ತು ಗಹನ ಎಸ್ ಎ 2 ಸೈನ್ ಪಾಡ್ದು ಪೋನಾಗ ಮೀಟಿಂಗ್ ಅವನಿತ್ತಂಡು ಮೀಟಿಂಗ್ ಪುರಾಂಡ ಗಹನಗೆ ಜ್ವರ ಬರೋದುಂಡು. ಸೊ ಅಂಚದ ಮದ್ದಿಗೆ ತೊಂದೆ ಪೂಯಿಂದ ಕೂಡ ಐಸ್ ಕ್ರೀಮ್ ತೊಂಡ ಜ್ವರ ಫ್ರೀ ಆಯ್ಕೆ ಹಸ್ಬೆಂಡ್ ಡೈಲಾಗ್ ಆಯ್ಕೊಂಡು ನಾನು ಐಸ್ ಕ್ರೀಮ್ ತಿಂದರೆ ಜ್ವರ ಫ್ರೀ ನಿನಗೆ ಪಪ್ಪ ಬನ್ನಿ. ಓಕೆ ಈಗ ಮದ್ದಿಗೆ ತೊಂಬರ್ಕ ಅದಾ ವೆರಿ ಗುಡ್ ಲೈಕ್ ಪಂಡೇರು ಮಾರೆ ಐಸ್ ಕ್ರೀಮ್ ಕಾಸು ಕೊಡ್ದು ಗೆತ್ತನು ಜ್ವರ ಫ್ರೀ ಇಟ್ಟು ಬರ್ಪುಂಗೆ. ಓಕೆ ಪುಯ್ ಮರ್ತಕ್ಕೆ ಬೋದು ಪಿರ ಬಂದಾಗ ಹಬ್ಬಿ ಬಂಡೇರು ಕ್ಯಾಂಟೀನ್ ದಳಗೆ ತೊನು ಬಂದು ಅಂಚದು ನಾನು ಪ್ರಿಂಟಿಂಗ್ ಪ್ರೆಸ್ ಎಡುಪುನಾಗ ನಾನು ಮೂಲಿಗೆ ತೊನು ಅಂತೀನಿ ಫುಡ್ ಪುರ ಲಾಯ್ಕ್ ಆಪ್ನು ಅಂಚದು ಮುಲ್ಪೇನು ಫುಡ್ಗೆ ತೊಂಡೆ ಬಿರಿಯಾನಿ ಒಂದು ಮೀನು ಡ್ಯಾಡಿ ಬಣ್ಣೆ ಬಲ ಹಾಂ ಬಿರಿಯಾನಿ ಗನ್ ಕಮ್ ಪೀಸ್ ತುಲೆ ಅದು ಡುಂಡು ಮಾಡ್ತಾ ಚೂರು ನಾನು ಚೂರು ನಾ ಬಲ ಟೇಸ್ಟ್ ತುಲೆ ಬಲೆ ಬನ್ನಿ ಕನ್ನೀನ ಗಂಧ ಯಾಂದಾದ ಪಾಪ ಮಲ್ದೆ ಕೊಂಡು ಬಿರಿಯಾನಿ ಅರೆ ಧ್ಯಾನ ನೀನು ಇಷ್ಟ ಅಂದ್ರೆ ನೀನು ಮತ್ತೊಂದ ಇದೆ ಹುಲಿಯ ದೇ ಹುಲಿಯ ಇವನು ಪೂಜಾನ ಬಿರಿಯಾನಿ ಅನ್ ಕಲ್ಲೂರು ಬತ್ತಾಯಿದೆ ಬಿರಿಯಾನಿ ಹುಲಿಯ ರೈಸ್ ನಾರ್ಮಲ್ పులి ముంచి ಅಂಚಿಂಚಿ ಬಸ್ ಹಾಕಣಿಗೆ ಓ ಬಿರಿಯಾನಿ ರೈಸ್ ಗಂಡಗ ನಾರ್ಮಲ್ ರೈಸ್ ಅಲ್ಲ ನಾರ್ಮಲ್ ಬಣ್ಣ ಒಂದುವೇ ರೈಸ್ ಕ್ವಾಲಿಟಿ ಪುಣತೆ ಅವಂತೆ ಕಮ್ಮಿ ಉಂಟು ಆಂಡಲ ಮಸ್ತ್ ಲಾಯ್ಕ್ ಬಿರಿಯಾನಿ
ಬೇರೆ ಒಣಸು ಬನ್ನಗನೆ ಫೋನ್ ಬರ್ತೀನಿ ಏಪಲ್ಲ ಅದಾ ಅವಳು ಕಾರ್ಟೂನ್ ಕ್ಲಿಪ್ನಾಗ ಸಣ್ಣ ಫೋನ್ ಬರ್ಪುಜಿ ಒಣಸು ಬನ್ನಗನೆ ಪೂರ ಫೋನ್ ಓಕೆ ಈ ಬ್ಲಾಗ್ ನೀಡಿಗೆ ಏನು ಮಲ್ತಂದಿಲ್ಲ ಬಾಯ್.